ಸುರುತ ಪ್ರಶ್ನೆ. 4 ರೂಪಾಯಿ 50 ಪೈಸೆಗೆ. ಹೌದಾ 5 ಪೈಸೆ? ಆಕ್ಚುಲಿ 5 ರೂಪಾಯಿ 50 ಪೈಸೆ GST ಕಟ್ ಆಪುಂಡು. ಅವತ್ತು ಎಂಕ್ಲೆ ಕೊರ್ಪುನೇಟ ಕಟ್ ಮಾಡ್ತು ಕೊರ್ಪುನ ನಿಕ್ಲೆ ಅಂದು ದಾಯವು ನಿಕ್ಲೆ 5 ಪೈಸೆ ನಿಕ್ಲೆಟ್ ಕಟ್ಟು ಅನ್ಪುಣ ಎಂಕ್ಲೆಟ್ ದಾಯ ಕಟ್ಟು ಅನ್ಪುಣ ನಿಕ್ಲು ಎಂಕ್ಲೆ ಕೊರ್ಪುನ 5 ರೂಪಾಯಿ ಎಂಕ್ಲೆ ಕೊರ್ಪುನತ ಐಟ್ 50 ಪೈಸೆ ಕಟ್ ಮಾಡ್ತು GST ಗೆ ಪೋಪುಂಡು. ಅವಂದೆ ನಾಲರ ತಿಕ್ಕುಂಡು ನಿಕ್ಲೆಗೆ. ಸುರುತ ಪ್ರಶ್ನೆ. ಸುರುತ ಪ್ರಶ್ನೆ. ಸ್ಕ್ರೀನ್ ಉಂಡು. ಸ್ಕ್ರೀನ್ ಉಂಡಿಯೇ ತೀರ್ಥಡ್ ಬರ್ಕೊಂಡಿತ್ತು ನಿಖಲ್ನ ಸುರುತ ಪ್ರಶ್ನೆ. ಆಯೆ ಸೈತದ ಬದುಕಿ. ಸೈತದ ಬದುಕಿಗೆ ಅಂತ ಇಂದು ಓ ಕಾಲ. ಎಸ್ ನಿಖಲ್ನ ಆಪ್ಷನ್ ಇಂಚ ಉಂಡು. ಎ ಮಳೆಗಾಲ, ಬಿ ಚಳಿಗಾಲ, ಸಿ ಬೇಸಿಗೆಗಾಲ, ಡಿ ಪೋಪಿಗಾಲ. ಆಲೋಚನೆ ಮನ್ಕೊಲೆ. ಹೋಗೋದಕ್ಕೆ ಚಳಿಗಾಲ. ಚಳಿಗಾಲ ಅಂದ್ರೆ ಚಳಿಟ್ಟು ಸೈತನೇ ಬದುಕೈ ಬರ್ಸೋರು. ಮಳೆಗಾಲ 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 ಅಡಿಗೆ ಚಳಿ ಬರ್ಸತ್ತ ನೀರು ಸೈತನೇ ಬದುಕ. ಬೇಸಿಗೆಗಾಲ ಒಪ್ಪ ಈ ಸೈತ ಟೈಮ್ ಜೊತೆ ಸರಿಯಾದ ಕ್ವೆಶ್ಚನ್ ಅರ್ಥ ಬಂತೊಲ್ಲೆ. ಆಯ್ ಸೈತದ ಬದುಕಿ. ಸೈತದ ಬದುಕಿ. ಆಯೇ ಸೈತದ ಬದುಕಿ ಎಂಕಲು ಜೀವ ಇರ್ತದೆ ಸೈತತ್ತ ಎಂಚೆಂಚಿನ ಅಷ್ಟಕ್ಕೆ ಅತ್ಯ ನಿನ್ನ ಅಮ್ಮೇರಿ ಅಂದೆ ನಿನ್ನ ಮೇಲೆ ಸೈತನತ್ತ ಅಂದೆ ಅವು ಪೋಪಿಗಾಲತ್ತ ಪೋಪಿಗಾಲ ಬೇರೆ ಪೋಪಿಗಾಲ ಕಡೆತಾವು ಕಡೆತಾಗ ಪೋಪಿಗೆ ಕಡೆತ ಓಕೆ ದಾ ಪೋಪಿಗಾಲ ಬೀಗ ಬರ್ಲಿ ಬೀಗ ಬರ್ಲಿ ಪೋಪಿಗಾಲ ಲಾಕ್ ಮಲ್ಪೆ ಬೀಗ ಬರ್ಲಿ ದಲ ಕನ್ಫ್ಯೂಷನ್ ಇಜ್ಜೆ ಎಂಕ್ಲೆದಲ್ಲ ಜಾರೆ ಅಮ್ಮರಿಗೆ ಕನ್ಫ್ಯೂಷನ್ ಇಜ್ಜನ್ ಗ್ಯಾರ ಸೀದಾ ಗೊತ್ತೇರಿ ಅದಿಪ್ಪತ್ತ ಅದನ್ನ ಅಂದ ಲಾಕ್ ಮಲ್ಪೆ ಹೌದು ಬೀಗ ಬರ್ಲಿ. ಆಯೆ ಸೈತದ ಬದುಕಿ ಅಕಲ್ ಕೊರ್ನ ಆನ್ಸರ್ ಪೋಪಿಕಾಲ ಲಾಕ್ ಮಲ್ತೆ. ದಾದ ಮಾರೆ ಏನು ತಿಂಗಳ ಎಡ್ಪುಣ್ ಮಾರೆ. ಎಸ್ ಸರಿ ಆಲೋಚನೆ ಮಲ್ತದ ಪ್ರಶ್ನೆ. ನಾಲ್ಕೇ ಸೈತಾನ ಮಾರೆ. ಪ್ರಶ್ನೆ ಆಲೋಚನೆ ಮಲ್ತದರತ್ತ ಆಲೋಚನೆ ಮಲ್ತದ ಸುರುಟೆ ಮರ ಗಟ್ಟಿಯನೆ ಈ ಬಂಡ ನಾನು ಬಂಡೆ ಮಾರೆ ಹೆಜ್ಜೆ ಬನ್ನಿ ಏನಕ್ಕೆ ಬಿಟ್ಟು ಬನ್ನಿ ಬಂಡ ಈರೇ ಗೊತ್ತಿತ್ತು ನೆನಕ್ಕೆ ಬಿಟ್ಟು ಬನ್ನಿ ಅನ್ಬಕ್ಕ ಇರ ಬಂದೆ. ನಿಖಲ್ನ ಸುರುತ ಪ್ರಶ್ನೆದ ಉತ್ತರ ಸರಿ. ನಾಲ್ಕರೆತ್ತ ಸರಿಯಾನೆ ನನಪುನೆ ಅಂದ ಒಬ್ಬ ಹೊರ ಬಾಯಿ ಗೊತ್ತಿತ್ತು ಬೇರೆ. ಎಸ್ ಶೀನಪ್ಪ ಅಂಡ್ ವೆಂಕಪ್ಪ ಕಂಗ್ರಾಚುಲೇಷನ್ಸ್. ನಿಖಿಲ್ ಸುರುತ ಪ್ರಶ್ನೆ 4 ರೂಪಾಯಿ 50 ಪೈಸೆ ಗೆದ್ದಿದ್ದಾರೆ. 4 ರೂಪಾಯಿ ರಡ್ಡೆ ಕಾಲ ನಿಕ್ಕ ರಡ್ಡೆ ಕಾಲ ಹಿಂಗೆ ಎಂಚ ಅವನು ಮುಂಜಿಕ್ಕಿತ ಬರಕ್ಕೆ ಅಡಿಯರೆ ಅಂದ ಎಂಚ ಅಂದ ಬೆಚ್ಚ ಒಂದುಂಡು ಬೇರೆ ಅವು ಹಾಟ್ ಸೀಟ್ ಅಂಚನ ಬೆಚ್ಚ ಆಪಿನಿ ಅಂಚ ಬಣ್ಣ ಬೆಚ್ಚ ಸೀಟ್ ಅವನೇ ಕುಲು ಕುಲುದು ಲೈಟ್ ಇದೆ. ಎಸ್ ಎಂಕ್ಲ ಗೊಬ್ಬನ ಎಡ್ಡೆ ಗೊಬ್ಬತ ಎಡ್ಡೆ ಗೊಬ್ಬ ಖುಷಿ ಆಡ. ಎಸ್ ನಿಖಿಲ್ ರಡ್ನೆ ಪ್ರಶ್ನೆ ದಂಚಿ ಬರ್ಕ ರಡ್ನೆ ಪ್ರಶ್ನೆ ಒಪ್ಪುನು 44 ರೂಪಾಯಿ 50 ಪೈಸೆಗೆ. 44 ರೂಪಾಯಿ 24 ಎಸ್ ನಾನು ಅಂಚೆನೆ ಇಜ್ಜಿ ಅವು ಕಮ್ಮಿ ದಿಕ್ಕುನು ಅವು ಕೊಂಡ ದೊಡ್ಡ ಖರ್ಚು 44 ರೂಪಾಯಿ 50 ಪೈಸೆ ಬೇರೆ ಎನ್ನ ಪ್ರಶ್ನೆ ಇತ್ತೆ 44 ರೂಪಾಯಿ 50 ಪೈಸೆ ಕಮ್ಮಿ ಆಪಿಜ ನಂಗೆ ಈತ ಎಂಕ್ಲಿಗೆ ಇದು ಎಂಕ್ಲು ಬುತ್ತಿಗಾರರದು ಬರೋದು ನಂಬ ಎಂಕ್ಲೆ ಭಾರಿ ದೂರ ಅವ್ರಿಗೆ ಸುಮಾರು ಇರೊಂಜಿ ಐಡಿಯಾ ಒನ್ಪ್ಲೆ ಓ ನೇನು ಮೂಡಿ ಇರು ಇಂಚು ಬರ್ಪಾರ ಕಾಲ ತಿರ್ತಿಲೆ ಅಂದ ಐಕ್ಲ ರೆಡಿ ಉಂಡು ಮಹಾರಾಜನ ಈ ಬುಕ್ಕ ಇಲ್ಲಲ್ ಕುಳ್ಳು ಲೆಕ್ಕ ಪೋಯಿನಲ್ಪ ಕುಳ್ಳು ನಾಪುಂಡೆ ತಪ್ಪಂಡ್ ಬೇರೆ ಗೊತ್ತಾಯ್ತು ಎಂಕ್ಲ ಅಲ್ಲಿ ತಕ್ಕಲ್ಲ ಅಲ್ಲಿರ್ದು ಬರ್ತೀನಿ ಬೇರೆ ಆಪುಚವು ಎಂಕ್ಲ ಇತ್ತೆ 4 ರೂಪಾಯಿ 50 ಪೈಸೆ ಕೊರ ಯಾವಕ ಐನೊಂಜಿ ಕೊಟ್ರು ಕ್ಯಾನ್ಲೊಳ್ಳೆ ಅವು ಪರಕ್ಕೆ ಹೋಗ್ತು ಬೆದ ಮಾತಾಡಲಿ ನಿಖಿಲ್ ಕೋಮಾರ್ಕೊಂಡು ಸೋ ಇರಿಟೇಟೆಡ್. ಎಸ್ ನಿಖಿಲ್ನ ರಡ್ನೆ ಪ್ರಶ್ನೆ ಇಂಚ ಉಂಡು ಎಂಕಲ್ ನತ್ತ ರಡ್ನೆ ಪ್ರಶ್ನೆ ಇರ್ನತ್ತೆ ನಿಖಿಲಿಗೆ ಯಾನ್ ಕೇನು ಎಂಚುಂಡು ಎಂಚುಂಡು ಅಂಡಾರೆ ಅತ್ತ ಇಂಚ ಉಂಡು ಇಂಚ ಉಂಡು ಅವ ಎಂಕಲ್ ಕೇನ ಪ್ರಶ್ನೆದ ಒಂಜಿ ಶೈಲಿ ಅಂಚ ಉಂಪುಂಡು ಎಂಕಲ್. ಎಸ್ ನಿಖಿಲ್ನ ರಡ್ನೆ ಪ್ರಶ್ನೆ ಎಂಚ ಉಂಡು ಬಂದಾಗ ಎಂಚುಂಡು ಒಂಜಿ ನಿಮಿಷ ಅಂದ ಯಾನೈಟ್ ಬರೋಡತ್ತ ಆಯ್ಕೆ ಒಂಜೊಂಜಿ ಆಪ್ಷನ್ ಪೂರ ರೆಡಿ ಮಾಡ್ತದ ಕೊರ್ಬನು. ಎಸ್ ಕುದುರೆ ಕುಡು ತಿಂದ ದಾದ ಹಾಕೊಂಡು ಸರಿ ಆಲೋಚನೆ ಮಾಡ್ಕೊಳ್ಳಿ. 44 ರೂಪಾಯಿ 50 ಪೈಸೆಗೆ ಕುದುರೆ ಕುಡು ತಿಂದ ದಾದ ಹಾಕೊಂಡು ಉತ್ತರ ಬನ್ನಟಿ ಆಯ್ಕೆದಲ್ಲ ಒಂದು ಉಂಟ ನಿಖಿಲ್ನ ಆಪ್ಷನ್ಸ್ ಉಂಟು. ಎಸ್ ಆಪ್ಷನ್ಸ್ ದೇದೊಲ್ಲೆ ಸ್ಕ್ರೀನ್ ದ ಮಿತ್ಲ ಬರೋದು ಆಯ್ತು ಒಟ್ಟು ಎಲ್ಲ ಬಂದ್ರೆ ಆಪ್ಷನ್ ಎ ಕುದುರೆ ಬಚ್ಚುಂಡು ಎಂಚ ಕುಡು ತಿಂದ್ರ ಬೊಕ್ಕ ಆಪ್ಷನ್ ಬಿ ಕುದುರೆ ಸಜ್ಜೆ ಹಾಕೊಂಡು
ಆಪ್ಷನ್ ಸಿ ಕುದುರೆಗೆ ನಿದ್ರೆ ಬರ್ಕೊಂಡು, ಆಪ್ಷನ್ ಡಿ ಕುಡು ಖಾಲಿ ಆಗ್ಬೋದು. ಎತ್ತು ಕುದುರೆ ಸಜ್ಜಿ ಹಾಕೊಂಡು ಕುದುರೆಗೆ ನಿದ್ರೆ ಆರ್ಕೊಂಡು ಇಜ್ಜಿ ಕುದುರೆ ಸಜ್ಜಿ ಹಾಕೊಂಡು ಕುಟು ತಿಂದ್ರ ಕಂಬಳದ ಎರ್ಲೆ ಗೂರ ಕೊರ್ಪೆ ತೂತಾನು ಕುಡು ಖಾಲಿ ಆಗ್ನು. ಫೋನಿನ್ ಬೋಡೆ ಬುರ್ಚಿ ಆಯ್ ಮಂಗೆ ಬುರ್ಚಿ ನಮ್ಮನ್ನು ಬುರ್ಚಿ ಬುಕ್ಕು ಗುಪ್ಪಾಡು ಅತ್ತು ಫೋನ್ ಕೊಡ್ಲಿಕ್ಕೆ ಬುಡದಿ ಫೋನ್ ಮಲ್ಪೇರ ಉಂಟು ಬೊಡಿದಿದೆ ಬುಡೆದ್ದಿಗೆ ಇತ್ತೆ ಫೋನ್ ಅನ್ಪೇರ್ ಇದ್ಯಾ ಆಯ್ ಬುಕ್ಕ ಇನ್ನು ಕರಿಪೆ ಅವ್ದಿದ್ದಿ 50-50 ಬೋಡೆ ಬುರ್ಚಿ ಆಯ್ ಮಂಗೆ ಅನ್ಕೊಂಡು ನಮ್ಮ ಕುದುರೆ ಕುಟು ಖಾಲಿ ಆಗ್ಬೋದು. ಕುಡು ಖಾಲಿ ಹಾಕೊಂಡು ಶೂರ್ ಆರ್ ಯು ಶೂರ್? ಶುವರ್ ಅಂತ ಸುವರ್ ಅಂತಂದು ಪಂಜಿಯ ಎತ್ತು ಮಾರೆ. ಆರ್ ಯು ಶೂರ್ ಪಣ ನಿಖಿಲ್ ನ ಪ್ರಶ್ನೆಗೆ ನಿಖಿಲ್ ಪಕ್ಕ ಆತೆ ನಿಖಿಲ್ ಐಟ್ ಎಂಕಲ್ ಪಕ್ಕ ಓಕೆ ಆತಾ? ಶಾಲ್ ಐ ಲಾಕ್ ದ ಆನ್ಸರ್? ಮದ್ದಾಯ್ತಾನ ಆಲ್ಸರ್ ಸಲಟ್ ತಸೆ ಯಾನ್ ಲಾಕ್ ಮಾಡ್ಬೋಡ ಆನ್ಸರ್ ತಾವು ಈರ್ನ ಖುಷಿ ಈರ್ನ ಹೈಟ್ ಉಪ್ಪುನು ಎಂಕಲ್ ಬಂಡ ಮಲ್ಪಿ ಕೌನ್ ಬನೇಗ ಕೋಟ್ಯಪ್ಪ ಕಾರ್ಯಕ್ರಮದ ರಡ್ಡನೇ ಪ್ರಶ್ನೆ. ಕುದುರೆ ಕುಡು ತಿಂದ ದಾದಾಪುಡು ನೆತ್ತ ಉತ್ತರ ಕುಡು ಖಾಲಿ ಹಾಪುಡು. ಶೀನಾ ಪೆಂಚರ ವೆಂಕಪ್ಪ ಲಾಕ್ ಮಲ್ದಿರು. ಈ ಉತ್ತರ ಸರಿ. ನೀರು ಕೋಳಿ ಪವನ್ ಸಾವುಗ ಸರಿಯಿಂದ ನಾನು ಇವೆಲ್ಲ ಬಂಡ್ರೆ ಅಪ್ಪಜೈರಿಗೆ ನಲ್ಪತ್ತ ಉರ್ಕುದ ವಾಯ್ದೆ ಮುಗಿಲು ಮಾರೆ ನಿನ್ನವು ಯಾಕಡೆ ಮಧ್ಯಾಹ್ನಕ್ಕೆ ಹೋಗಿತ್ತೇನೆ. 44 ರೂಪಾಯಿ 5 ಪೈಸೆ ನಿಖಿಲ್ನ ಪಾಲ್ಗೆ ಬೈದಿದೆ. ಕಂಗ್ರಾಚುಲೇಷನ್ ಸೀನಪ್ಪ ಅಂಡ್ ವೆಂಕಪ್ಪ. 22 ರೂಪಾಯಿ 4 ಎಂಕ ಬೊಕ್ಕ ಪಟ್ಟೊನ್ಲೆ ಚರ್ಮುರಿ ತೆಲಿಕೆದ ಚರ್ಮುರಿ